ಪರವಾದ ಪಿರವರ ನನವರ ಕರೆ ಕಮಲಕೂಟಗೂ ಫೈನಲ್ ಪ್ರವೇಶ ಮಲ್ದನೇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೇರು ಬಲೇಣ. ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟನೇರ್ಲು, ನಾಗಕರೆಡ್ಡಿ ಶೇಷಕರೆಡ್ಡಿ ಕನ್ನಡತಿಯಾರ ಕೃಷ್ಣ ಶೆಟ್ಟನೇರ್ಲು, ಬಲ್ಲದೇಲ್ಯ ಬೆಳ್ತಂಗಡಿ ಅಚ್ಚನಡ್ಕ ಪುಷ್ಪ ಶೈಮ ಶೈನ್ರ ನೇರ್ಲು, ಶೇಷಕರೆಡ್ಡಿ ನಾಗಕರೆಡ್ಡಿ ಕಾರ್ಕಳ ಬೈಪಾಸ್ ಎ ಸಾಹೇಬರ್ ನೇರ್ಲು. ಬಲೆ ಯಾಕುಂಡು ತಮ್ಮ ಬೆಳ್ತಂಗಡಿ ಅಚ್ಚನಡ್ಕ ಪಪ್ಪು ಶೈಮ ಸಾಯಂದ್ರ ನೇರ್ಲು, ಶೇಷಕರೆಡ್ಡಿ ನಾಗಕರೆಡ್ಡಿ ಕಾರ್ಕಳ ಬೈಪಾಸ್ ಎ ಸಾಹೇಬರ್ ನೇರ್ಲು. ನಾಯರ್ದ ಮಲ್ಲ ಒಂದು ನಿಮಿಷ ಅಡ್ಡಬಲ ಇದೆ. ಮುಕುಲ್ ಬರೀ ಮಗ ಮಗ ಅಡ್ಡ ಮಗ ಓಲು ಬರೀ. ಅದಂತೂ ಎದುರ್ಲೆ ತೊಂದ್ರೆ. ಅಡ್ಡಪಲ ಇದೆ. ಅಂಕರದಲ್ಲಿ ಶ್ರೀನಿವಾಸ್ ತಿರುಮಲ ಶೆಟ್ಟಿ ನಾಗಕರೆಡ್ಡಿ ಶೇಷಕರೆಡ್ಡಿ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರ್ನೇರ್ಲು. ಇಂಚಿ ಇಂಚಿ ಬಲ್ಲೆ ನಿಖಲ್ನ ಮುಲ್ಲೈಟ್ ಎತ್ಲ ಕುಸಾಲ್ ಮಲ್ಪುಲಿ. ನಿಖಲೇ ಖುಷಿ ಆಡನ್ ಬಂದು ಇತ್ತನಕಲ್ಲ ಮೇಲೆ ಮತ್ತೆ ಕೆಸರುತ್ತೆ ರಟ್ಟೆ ರೇಟ್. क्या पेमेंट करना है? अच्छा, उसका ನಾಗರದ ಮಲ್ಲ ಮುಖದೀಪಿನ ಪ್ರಶಾಂತ್ ವೆಂಕಪ್ಪ ಶೇಷಕರೆಡ್ಡಿ ನಾಗಕರೆಡ್ಡಿ ಕಟ್ಟಪದ ಕಲಿತಾರ ರೋಹಿನಾಥ್ ದೇಜಣ್ಣ ಶೆಟ್ಟನೇರ್ಲು. साथ में के मालूम नहीं, उनको तो पता है। ನಾಯರ್ದೇಲ್ಯ ವೈಸಿ ಮಾಣಿಂಜ ಚಿದಾನಂದರ್ನ ಒಂದನೇ ನಂಬರ್ದಲ್ಲಿ ಶೇಷಕರೆಡ್ಡಿ ನಾಗಕರೆಡ್ಡಿ ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೇರ್ಲು. ಬಲೆ 66 double double 6 2 6. Hello, ಕರೆಕ್ಕೆ ಇಂಚೆ ಜತ್ತೊಂದು ಬರ್ತೀರ ಅಂಚನೆ ಈ ಸಂಪ್ರದಾಯ ಪ್ರಕಾರ ನಾಯರ ನೀರನ್ನು ಸುರುಕು ಐದು ಪಕ್ಕ ನಾಯರ ಬಲ್ಲ, ಐದು ಪಕ್ಕ ಅಡ್ಡಬಲ ಇದೆ, ಐದು ಪಕ್ಕ ಬಲ್ಲದ ಏರಿಯಾ, ಐದು ಪಕ್ಕ ಬಲ್ಲದ ಮಲ್ಲ ಅಂಚನೆ ತಿರುಗಿದ ಗಿಡ ಒಂದು ಬರೋಡು. ಹಲೋ, ಪ್ರಥಮ ದ್ವಿತೀಯ ಬಹುಮಾನ ಏರಿಯಾದಿಂದ ಘೋಷಣೆ ಆಗ್ತೀನಿ. ಒಂದು ಕಡೆತ ಸುತ್ತು ದಾಯಕ ಕಂಪ್ರದ ಸಂಪ್ರದಾಯ ಇಂಚ ಉಂಡ ಫೈನಲ್ ಡೇರ್ ಕರೆಕ್ ಜಪ್ಪೋಡು ಪಣ್ಪುನ ಒಂದು ದೃಷ್ಟಿ ದೀವೊಂದು ಈ ಕ್ರಮನು ಮಲ್ದ ಯಾನು ಕುಡೋರೋ ಪನೊಂದುಲ್ಲೆ ಈತ ಬೇಗ ಕಂಬಳ ಮುಖ್ಯರೆ ಈತ ಜೊತೆ ಎರ್ಲಿನಕಲ್ಲ ಪೊರ್ಲು ಸಾಕಾರ ಹೊಡೆದು ಅದು ಸಾಧ್ಯ ಅಂಡ್ ಒಂದು ವರ್ಷ 77 ಜೊತೆ ಎರ್ಲು ಗರಿಷ್ಠ ಸಂಖ್ಯೆ ಪಾಲ್ ಪಡೆದಿತ್ತೀರ್ ಮೂಲು ಸ್ಪರ್ಧೆ ಮಲ್ದನ್ರಿ ಏತ್ ಬೇಗ ಮುಗಿಪುನು ಪಂಡ್ಲ ಒಂದು 8 ಗಂಟೆ ರಾತ್ರಿ ಆತನು. ಇನ್ನು 87 ಜೊತೆ ಎರ್ಲು ಕೂಟೋಡು ಪಾಲ್ ಪಡೆದ 5:30 ಗಂಟೆಗೆ ಎರ್ಲು ಕಾರ್ಯಕ್ಕೆ ಜತ್ತದ ಫೈನಲ್ ಎರ್ಲು ಮೊಕ್ಕಲಿಗೆ ಮಾತ ಸೇರಿದಿನ ಸಭೆ ಅವರ ಜೋರದ ಕೈ ಚಪ್ಪಾಳಿದ ಒಟ್ಟುಗು ಒಂದು ಪೊರ್ಲದ ಆಶೀರ್ವಾದ ಮಲ್ಪಡು. ಕಂಬಳ ಅಂದ್ ಪಂಡ ಅವಲೊಂದು ಶಕ್ತಿ, ಅವಲೊಂದು ಭಕ್ತಿ, ಅವಲೊಂದು ಆಚರಣೆ, ಅವಲೊಂದು ಆರಾಧನೆ ಮಾತಲ ಉಂಡು. ಕಂಬಳ ಅಂದ್ ಪಂಡ್ಪನು ಖಾಲಿ ಮನೋರಂಜನೆದ ಒಂಜಿ ಸೊತ್ತತ್ತು ಮನೋರಂಜನೆ ಒಂತೆ ತಿಕ್ಕಂಡಲ್ಲ. ಆ ಕಂಬಳಕ್ಕೆ ಕರೆಕ್ ಜಪ್ಪನಗ ತೂಯರ ಮುಲು ಆ ಕೆಸರು ನೀರ್ನ ನಾಲಾಯಿಗೆ ಒಂಜಿ ಬೊಟ್ಟು ಪಾಡು ಪೋಯಿರು ಪೂರ ಐಟ್ ಎರ್ಲು ಬಡಿಕೆ ಮೈತ ಅಮ್ಮಿ ಮೈತ ಅಮ್ಮಿ ಪಾಡದ ಪೂರ ಮಲ್ದ ಆಂಡಲ ಐಟ್ ದಾಲ ದೋಸೆ ಇಜ್ಜಿಂದ ಪಂಡ್ಪುನ ದೃಷ್ಟಿ. ಈಗಿನ ಸುಮಾರು ಜನಕ್ಕೂ ರೋಗ ಮತ ಬೈದು ಅಂಡ ಏರಿನ ದೇವರ ಬಂಡ ಐಟ್ ಒಂದು ಶಕ್ತಿ ಉಂಡು. ಆ ಶಕ್ತಿ ಅಂಚ ಅಂದ್ಕೆಂಡ ಜೀವನದ ಇಡೀ ಸಾದಿಗೆ ಒಂಜಿ ಮೂಲ ರೂಪ ಆಪುಂಡು ಪಂಪನು ಕಂಬಳದ ಇತಿಹಾಸ. ಇನಿ ಬಡಕಾಯಿಡು ಉತ್ತರ ಕನ್ನಡ ಬೋಡ್ನ ಬೋಡ್ ಕಂಬಳ ಆಪ ದಿನಕ್ಕೂ ಮೂಜಿ ಕಂಬಳ ಆಪನ ಊರ್ಲ ಉಂಡು. ಯಾನು ಕಾಂತಾರದ ಶೂಟಿಂಗ್ ಆನಗ ಕೆರಾಡಿ ಕಂಬಳದ ಆಯ್ನಿ ಅವೊಂಜಿ ಮೂಜಿ ಎಕರೆ ವಿಸ್ತಾರದ ಕಂಡ. ಆ ಕಂಡಡು ಕುಡು ಪರಕೆ ಬಂಟಿರಿಗೆ ಅಂಚ ಕಂಡದು ಇರ್ಲು ಜಪ್ಪುನಾಗ ಕುಡುಲ ತಾರ ಇಲ್ಲ ಪತ್ತೊಂದು ಕಂಡದ ಸುತ್ತ ಬತ್ತದ ಪುನೀಟೆ ಬಿರ್ಕೊಂಡು ಕಂಡದು ಬಿರ್ಕೊಂಡು ಬರೋಡು. ಅವು ಎಂಚಿನ ಪಣ್ಣ ಪರಕೆಗೆ ಅವಳು ದೇವರ ದಾನ್ನ ಹಾಗೆ ನಿಮೂರ್ತಿ ಮಲ್ಪೇರು ಪಂಪನ ನಂಬಿಕೆ. ಅಂಚ ಅದು ಕಂಬಳ ಕಂಡ ಕಂಬಳದ ಕಂಡ ಅಂದ್ ಪಂಡ ಅವು ಜೋಕುಲಾಟಿಗೆ ಆಯ್ತು. ಕಂಬಳದ ಕಂಡ ಒಂಜಿ ಭಕ್ತಿ ಶಕ್ತಿದ ನೆಲೆ ಇತ್ತು ನಾ ಒಂಜಿ ಜಾಗ. ಅಂಚ ಅದು ಬೈದಿನ ಕಂಬಳ ತುಯ್ಯರ ಬೈದಿನ ಕಡೆಗಳ ದೇವರೆಡ್ಡೆ ಮಲ್ಪೇರು ಪನ್ಪುಣ್ಯ ಅಕಲು ಎತ್ತ ನೋಡ ಆತಾರಿ ಗ್ರಾಮ ಸರ ಎತ್ತದೇರು ಎತ್ತದೇರು ಯಪ್ಪ ಒಲ್ಲೆ ಎಂಕ ತೋಜ ಕನ್ನಡಕಲ್ಲ ದೀತೆ ಮಾರೆ. ನಾಗಕರೆ ನರಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೇರು 28ನೇ ವರ್ಷದ ಒಂದೇ ಜೊತೆ ಬರ್ತೀನ ಅಂದು ಸಮಸ್ತ ಕಂಬಳ ಅಭಿಮಾನಿಗಳ 27ನೇ ಪರವಾಗಿ ವರ್ಷದ ವೈಸಿ ಮಾಣಿಂಜ ಚಿದಾನಂದರನ ಒಂದನೇ ನಂಬರ್ ಇರ್ಲಿಕ್ಕೆ ನಾಯರದ ಎಲ್ಲಿ ವಿಭಾಗದ ಇನಿದ ಕೂಟದ ಒಂದನೇ ಬಹುಮಾನ. ಇರ್ಲಿನ ಗಿಡ ನಾರು ಮುಳಿಕಾರ ಕುಂಟೋಣಿ ವಿವೇಕ್ ದೇವಾಡಿಗರ್ ಇದಕ್ಕೆ ಮಾತನ್ನ ಪರವಾದ ಅಭಿನಂದನೆ ಕೊರೊಂದುಲ್ಲ ವಸಂತಣ್ಣ. ನನ್ನ ಮಿತ್ತಗಲ ಈ ಕಂಬಳದ ಯಶಸ್ವಿಗೆ ಇರು ಕಾರಣೀಭೂತರಾವಡು ಕಂಬಳ ಪೊರ್ಲಾವಡು ಪಂಡ್ರ ನಮ್ಮ ಮಾತನ್ನಲ ನೆಟ್ಟು ಪ್ರಯತ್ನ ಉಂಡು ಮಾತರೆಗಳ ಈ ಪೊರ್ತುಡು ಅಭಿನಂದನೆ ಕೊರೊಂದುಲ್ಲ. ಮಂಜ ಅಂಚಂಡ ಇರ್ನ ಅರ್ಥ ಏನು ಬರ್ಪೆ ವರ್ಷ 25 ಕೊರಡು 10 ಕೊರನ ಕಮ್ಮಿ ಆನಂದ ಕಮ್ಮಿ ಆಂಡ್ ಬರ್ತಾರೆ ಈಗ ನಚ್ಚ ನರಿಂಗಾಣ ತಕ್ಲು ನಾಗಕರೇಟ್ ಬರದು ಪುನಃ ನಚ್ಚಕೊಡಂಗಿ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನೆರೆಗೆ 28ನೇ ವರ್ಷದ ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಂಬಳಕೂಟದ ನಾಯರದಲ್ಲಿ ವಿಭಾಗದ ರಡ್ಡನೇ ಬಹುಮಾನ. ರಡ್ಡನೇ ಬಹುಮಾನದ ತೀರ್ಪು ಪಡೆದ ನಚ್ಚಕೊಡಂಗಿ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟನ ಎರಡನೇ ಗಿಡ ಪಜೀರ್ ಸಂಪತ್ ಗಟ್ಟಿಯಾಲ್ರು. ಯಾರಿಗೆ ಚಪ್ಪಾಳೆ ಬಿಟ್ರಿಜ್ಜ? ಹಲೋ ಓ ಮತ್ತೆ ಬೆರಿಕ ನಾಯರ್ದ ಮಲ್ಲಾತೆ ಅಂದಂದು ಅಂಚನೆ पानी बांटने ಸ್ಥಿತಿಯನ್ನು काम हो गया रे। ಕಾಯ್ದುಕೊಳ್ಳುವುದು. ಹಲೋ ಓ ಓ ತಡಮಲ್ಪರೆಜ್ಜಿ ಅಲ್ಲ ಬಲೆ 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 ನಾಯರ್ ಬಲೆ ನಾಯರ್ ಬರಿ ಅವು ಒಂಜಿ ರಾಗ ತತ್ತನ ಬೊಕ್ಕ ರಾಗ ಬಲೆ ಬಲೆ ಮುಗ್ಗ ದೇಪಿಲದಕಲ್ಲ ಹಾ ಒಂಜಿ ಒಂಜಿ ಜೊತೆ ಇರ್ಲಿನ ಬುಡ್ನ ಬೊಕ್ಕದಗಳು ತಯಾರಾವಡು. ಹಾ ಹಲೋ ಓ ಓ ಹೊಸ ಪ್ರಯೋಗ ಮತ್ತೊಂದು ಕಂಬಳ ಬೇಗ ಮುಗಿತದೆ. ಮರ ತೇರ್ಲಿಲ್ಲ ಮರ ಸುತ್ತಿರಜ್ಜಿ ಎಂದು ಗಿಡ ಬರ್ತಾರೆ ಮುಗ್ಗ ದೇಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಲಿಲ್ಲ ನಾಯರ್ದ ಮಲ್ಲ ಶೇಷಕರೆಡ್ ಬರೋದು ಪುನಃ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ನಿರ್ಣಯ ನಾಯರ್ದ ಮಲ್ಲ ವಿಭಾಗದ ಶೇಷನಾಗ ಜೋಡುಕರೆ ಕಮಲಕೂಟದ ನಾಯರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ನಿರ್ಲನ್ ಗಿಡನಾರು ಪೆರಿಂಗಪಟ್ಟಿ ಲೋಸಮನೆ ಚರಣ್ ಪೂಜಾರ್ ಚಪ್ಪಾಳೆ ನಿಖಲ ಪ್ರತಿ ಸರ್ತಿ ಕೇಳೋಡ್ರಿ ನಿಗ್ಲು ಗೊತ್ತಾಬಜ ಒಂದು ಸಾಲ ಕೊರತು ಬೀರಕ್ಕೆ ಏನಿಲ್ಲ ಕೊರ್ ಪೂಜಾರಿ ಯಾಪ ಕೊರ್ಪಾರ ಅದಾನೆ ನಾಗಕರೆಡು ಕಕ್ಕೆ ಪದವು ಕಲಿತೆ ಅರ್ಧಕ್ಲ ಅಂದು ಬುಡೋಡ ಕಲಿತೆ ಬುಡ್ಪುನ್ನೆ ಅವು ಬಿಟ್ರೆ ನಾನು ಮಕ್ಕಳು ತಯಾರಾವಡಿ ಬುಡ್ತೇರೆ ಹಾ. ನಾಗ ಕರೆಟ್ ಬರೊಂದುಪ್ಪನ ಕಕ್ಕೆಪದು ಕಲೆತ್ಯಾರದು ರೋಹಿನಾಥ್ ದೇಜಣ್ಣ ಶೆಟ್ಟರ್ಲಾಗಿ ನಾಯರ್ದ ಮಲ್ಲ ವಿಭಾಗದ 28ನೇ ವರ್ಷದ ನಾಗಶೇಷ ಜೋಡುಕರೆ ಕಮಲಕೂಟದ ರಡ್ಡನೇ ಬಹುಮಾನ. ರಡ್ಡನೇ ಬಹುಮಾನದ ತೀರ್ಪು ಪಡೆಯನ ಕಕ್ಕೆಬದು ಕಲಿತಾರೆ ರೋಹಿನಾಥ್ ದೋಜನ್ ಶೆಟ್ಟರ್ ಗಿಡನಾರು ಸರಪಾಡಿ ಎರ್ಮಾಳ ಧನಂಜಯ ಗೌಡರು ಹೊರ ಬುಟ್ರೆ ಶುರು ಮಂತ್ರಿ ಉಂಟಾಯರ್ ನೆಜ್ಜಿ ಅಂದು ಕಡಲ್ದ ತೆರೆ ಬತ್ತಲಕ್ಕೆ ಚಪ್ಪಾಳೆ ಬರೋಂದಿಪ್ಪೋಡು. ಹಲೋ. ಓ. ಬಲ್ಲದ ಎಲ್ಲಿ ಹಾಕಲಿಕ್ಕೆ ಗಿಡ ಏನಾರು ಬರೋಡಿಗೆತ್ತ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಬಿಡೋಡ. ಅತ್ತ ಗಿಡ ಏನಾರು ಬರೋ ಇತ್ತ ಗಿಡ ಏನಾರು ಬರೋಡ. ಅಂದಂದು ಇತ್ತ ಗಿಡ ಏನಾರು ಬರೋಡತ್ತಿ. ಹಾ ಬಲ್ಲದ ಮಲ್ಲ ಬಿಡ್ಲಿ. ಅಣ್ಣ, ಅಡ್ಡ ಬಲ ಬಲ್ಲದ ತಗೊಳ್ಳಿ. ಬಲ್ಲದ ಬಲ್ಲ ಬಲ್ಲ. ಅಡ್ಡ ಬಲ ತಗೊಳ್ಳಿದ್ದೀರಿ. ಓ ಓಹೋ ಹಲೋ. ಓ. ಅಡ್ಡ ಪಲ ತಗೊಳ್ಳಿದ್ದೀರಾ ಅಕುಲು ಗಿಡದ ನನಗೆ ಮೇಲೆ ಬರ್ಪುಜಿ. ಸರಿ ಸರಿ ತಯಾರುಳ್ಳೇರು. ಅಂದೆ ಅಕುಲು ಬಿಡ ಅಡ್ಡ ಪಲ ಅಕುಲು ಬುಡಾಡು ಅಪ್ಪಗ ಆರ್ಲೆ ಎತ್ತುವಿರತಿ ಅವನಿ ಪೊರ್ಲ ಪುಣದ್ ಮಣ್ಪಿನ ಅತ್ತಿ ఒక అర్గంట మల్తండి ఎన్న తలిసేజి. ಅಣ್ಣ ಅಡ್ಡ ಬಲ್ಲೆ ತಗಲಿ ಬಲ್ಲೆ ಬಲ್ಲೆ ಬಲ್ಲೆ. ಹಲೋ. ಓ. ದಾದ ಕಥೆಂಜಿನದು. ಬಿಡ್ಪೇರು ಬಿಡ್ಪೇರು ಬಿಡ್ಪೇರು. ಅಣ್ಣ ಅಂದು ಸ್ಪರ್ಧೆ ಅತ್ತು. ಬಿಡ್ತೇರೆ. ಶೇಷಕರೆಡ್ ಬರೆದವರು ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರ್ನೇರ್ಲಾಗಿ ಅಡ್ಡಪಲಾಯ್ದು ವಿಭಾಗದ 28ನೇ ವರ್ಷದ ಬಳ್ಳಮಂಜದ ಶೇಷ ನಾಗ ಜೋಡುಕರೆ ಕಮಲಕೂಟದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಪೆರಿಂಜೆ ಶ್ರೀಜನನಿ ಚಂಪಾ ಪೂಜಾರ್ನ ಎರಲೇನು ಪಲಾಡಿ ಮುಟ್ಟಿನಾರೆ ಭಟ್ಕಳ ಪಾಂಡು ಭಟ್ಕಳದ ಬಳ್ಳಮಂಜ ಬೈದಿರು ಹೊರ ಚಪ್ಪಾಳೆ ಸ್ಪೆಷಲ್ ಕೊರಡಾರೆ. ಭಟ್ಕಳ ಓಲು ಬಳ್ಳಮಂಜ ಓಲು. ಬಿಡ್ತೇರೆ. ನಾಗಕರೆಡ್ ಬತ್ತನ ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನೇರ್ಲಾಗಿ 28ನೇ ವರ್ಷದ ಕೂಟದ ಶೇಷನಾಗ ಜೋಡುಕರೆ ಕಮಲಕೂಟದ ಅಡ್ಡಪ್ಪಲ ವಿಭಾಗದ ರಡ್ಡನೇ ಬಹುಮಾನ. ರಡ್ಡನೇ ಬಹುಮಾನದ ತೀರ್ಪು ಪಡೆಯನ ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನ ಎರಲೇನು ಪಲಾಡಿ ಮುಟ್ಟಿನಾರೆ ರಾಂಪ ಹಿತ್ತಿಲೂರು ರಾಘವೇಂದ್ರಿಯರು ಮೇರ್ಲ ಹಂಪಿ ಹಂಚಿದ್ದಾರೆ ಆಯ್ತಾ ಬಡಕೈದಾರು ನಮ್ಮವರ ಭಟ್ಕಳ ಪೋದು ಬಲ್ಲ ಅನ್ಪಂಡ ಉದಾಸೀನಾವು ಆಂಡ ಭಟ್ಕಳದ ಇನಿ ಪಲಾಯಿಡು ಕಣ್ಣ ಪಲಾಯಿಪೋ ಅಡ್ಡ ಪಲಾಯಿಪೋ ಆಮೇತ ಕುಮಾತ ಪಲಾಯಿ ಶೇಷಕರೆಟ್ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯಾನ್ರನ ಬಲ್ಲದೆಲ್ಲ ಬಿಡ್ತೇರೆ. Today I'm at Yubi, a state-of-the-art startup that enables experiments in ವರ್ಷದ ಶೇಷನಾಗ ಜೋಳುಕರೆ ಕಮಲಕೂಟದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಬೆಳ್ತಂಗಡಿ ಚಿನ್ನಕ ಪಪ್ಪು ಶೈಮ ಶಯನ್ ಶಯನ್ರನ್ನ ಎರಡನೇ ಗಿಡನಾರು ಕಕ್ಕೆಬದವ ಮಹಮ್ಮಾಯಿ ಗೌತಮ ಗೌಡ್ರಿ ಇಂದೇರು ಕಕ್ಕೆಬದ ಉಂಡು ಬಾರಿ ಕೈತಲ್ಲ ನಿನ್ನೆ ನೀವು ಹೊರ ಬಟ್ಲೆ ಕಕ್ಕೆಬದವ ತಗೊಂಡು. ಜಾನಪದಗೂ ಒತ್ತು ಕೊರೊಂದು ಕಂಬಳನು ನಿರಂತರವಾದ ನಡಪಾದ ಕಂಬಳ ಪ್ರೇಮಿಗಳ ಮೆಚ್ಚುಗೆ ಪಡೆಯೊಂದು ನಮ್ಮ ಮಾತೆರ ಮಿತ್ರರಾದ ಆತ್ಮೀಯರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಬೆಳಪು ಡಾಕ್ಟರ್ ದೇವರಾಜ್ ಶೆಟ್ಟರೆ ನಮ್ಮೊಟ್ಟುಗುಲ್ಲೇರೆ. ನಾಗಕರೇಟ್ ಬರುವಂಪುರ ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬರ್ನ ಸಾಹೇಬರ್ನೇರ್ನಾಗೆ 28ನೇ ವರ್ಷದ ಬಳ್ಳಮಂಜ ಶೇಷನಾಗ ಜೋಡುಕರೆ ಕಮಲಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ ರಡ್ಡನೇ ಬಹುಮಾನ. ಕರ್ನಾಟಕ ರಾಜ್ಯದ ರಡ್ಡನೇ ಬಹುಮಾನದ ತೀರ್ಪು ಪಡೆಯನ ಕಾರ್ಕಳ ಬೈಪಾಸ್ ಕಂಬಳದ ಅಸೋಸಿಯೇಷನ್ನ ಅಧ್ಯಕ್ಷರೇ ಸರಪಾಡಿ ಎರ್ಮಾಲ ಧನಂಜಯ ಗೌಡ್ರು. ನಮ್ಮ ಮಾತಾ ಪ್ರೀತಿದ ದೇವಸಣ್ಣೆ ದೇವಪ್ರಸಾದ್ ಶೆಟ್ಟರ್ ನಮ್ಮೊಟ್ಟುಗುಲ್ಲೇರೆ. ಆರೇನೆ 28ನೇ ವರ್ಷದ ಶೇಷನಾಗ ಜೋಡುಕರೆ ಕಂಬಳ ಕಂಬಳ ಅಭಿಮಾನನ ಪರವಾದ ಏರ್ಲನ ಯಜಮಾನನ ಪರವಾದ ಕಂಬಳನು ಸಮಯಕ್ಕೆ ಸರಿಯಾದ ಮುಕ್ತ ಕೊರನಂಚಿನ ಮಾತಾ ತೀರ್ಪುಗಾರನ ಪರವಾದ ದೇವಳದ ಆಡಳಿತ ಮುಕ್ತೇಶ್ವರನ ಪರವಾದ ಉಡಲ್ ದಿಂಜಿನ ಸ್ವಾಗತ ಕೊರನುಲ್ಲ ಸರೀರಿಗೆ ಸ್ವಾಗತ ಸುಸ್ವಾಗತ ಸರೀರಿಗೆ. ಬಲ್ಲದ ಮಲ್ಲ. ಹಲೋ. ಓ ಓ. ಪ್ರಥಮ ಏರ್ ನಾವು ಒಳದು ಗುತ್ತಾಕ ಸುರುತ್ತರ ಉಡ್ಚ. ಹಲೋ. ಓ ಓ. ದಾನೆ? ಬಿಡ್ಪೇರು ಬಿಡ್ಪೇರು. ಏರು? ನಾಗ ಕರೆಕ್ಟ್ ಬೋಳದ ಗೊತ್ತು. ಹಾ. ನನರಿ ಬಿನ್ನೆರೆ ನಮ್ಮ ಚಾವಡಿಲ್ಲರೆ. ಬಿಡ್ತೇರೆ. ನಾಗಕರೆಡ್ ಬರನು ಲೋಕೇಶ್ ಗೊತ್ತು ಸತೀಶ್ ಜಗದೀಶ್ ಕೊಟ್ಟೂರು. ಮೇರೆಗೆ ಕರ್ನಾಟಕ 28ನೇ ವರ್ಷದ ಅಸೋಸಿಯೇಷನ್ ಬಳ್ಳಮಂಜದ ಸೆಕ್ರೆಟರಿ ಆದ ಶೇಷನ್ ನಿರ್ವಹಣೆ ಮಲ್ತೊಂದುಲ್ಲೆರ್. ಕೂಟದ ಬಲ್ಲಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟನ ಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು. ಇರೆಗಳ 28 ವರ್ಷ ಶೇಷನಾಗ ಜೋಡುಗರೆ ಕಂಬಳ ನೆತ್ತಪರವಾದ ಆರ್ಥಿಕವಾಯಿನ ಸ್ವಾಗತನು ಬಯಸೊಂದಿಲ್ಲ. ಸ್ವಾಗತ ಇರೆಗೆ ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೂ ಬಯ್ಯದ ಮುಗಿತಲ್ಲೆಸ್ಸ ನಾನೋರಿ ಬಿನ್ನರು. ಧಾರ್ಮಿಕ ಹಲೋ. ಮುಖಂಡರು ದನ ಹೇಳಿ. ಕಿರಣ್ ಚಂದ್ ಡಿ ಪುಷ್ಪಗಿರಿ ಇಂಬರು ನಮ್ಮೊಟ್ಟುಗುಲ್ಲೆರೆ. ಶೇಷಕರೆಡ್ ಬರದಪ್ಪನ ಕನ್ನಡತಿಯಾರ ಕೃಷ್ಣ ಶೆಟ್ಟನರ್ಲೆಗೆ 28ನೇ ವರ್ಷದ ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಮಲಕೂಟದ ಬಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ. ಈ ಕಂಬಳೋತ್ಸವಗಳು ನಿರಂತರ ತನು ಮನು ಧನ ಸಹಕಾರವನ್ನು ಕೊರೊಂದು ಈ ಕಂಬಳನು ಯಶಸ್ವಿ ಬಯಸಿನಾರು. ಪೆರುಂಗಾಲು ಧಾರ್ಮಿಕ ಮುಖಂಡರು, ಧಾರ್ಮಿಕ ಶೈಕ್ಷಣಿಕ ವಿದ್ಯಾಕ್ಷೇತ್ರ ಅಂಜನೆ ಕೃತಿ ಕ್ಷೇತ್ರಗಳು ಗುರುತಿಸಿನಾರು. ಕಿರಣ್ ಚಂದ್ ಡಿ ಪುಷ್ಪಗಿರಿ ಇಂಬೇರು ನಮ್ಮೊಟ್ಟುಗುಲ್ಲರು. ಇಂಬೇರಿಗೆ 28ನೇ ವರ್ಷದ ಕಂಬಳೋತ್ಸವದ ಕಂಬಳ ಅಭಿಮಾನನ ಪರವಾದ, ಎಲ್ಲನ ಯಜಮಾನನ ಪರವಾದ, ತೀರ್ಪುಗಾರನ ಪರವಾದ, ದೇವಳದ ಪರವಾದ ಆರ್ಥಿಕವಾಯಿನ ಸ್ವಾಗತ ಕೊರೊಂದುಲ್ಲ. ಸರ್, ಇದಕ್ಕೆ ಸ್ವಾಗತ ಸುಸ್ವಾಗತ. ಎರಲಿನ ಗಿಡ ಹಾಕಲು ತೀರ್ಪುಗಾರರ ಸಾಕಾರ ಮಲ್ದಿನಕಲು ಮಾತಿರಲ ವೇದಿಕೆಗೆ ಬರಲು.